ಲೈಫ್ ಜಿಂಗಲಕ ಲಕ್ಕ ಲಕ್ಕ ಆತಂಡು ತಂಜೆಲ್ಲ ಪ್ರಾಬ್ಲಮ್ ಅಂಡು ಅಬ್ಜಿ ಮಾರೆ ಮುಖ ಮೀಯರ್ಲ ಮೀಯಲ್ಲಿ ಬುಕ್ 5 ಲೀಟ್ರ್ ಏನ ತಿಗಲೇಗ ಅಮ್ಮಗ ಡುಮ್ಮಗ ಅಮಾಲ್ ಡುಮಾಲ್ ಅಮ್ಮಗ ಡುಮ್ಮಗ ಅಮಾಲ್ ಬೆಟ್ಟ ವ್ಯೂ ಪಾಯಿಂಟ್ ದೊಡ್ಡ ಬೆಟ್ಟ ವ್ಯೂ ಪಾಯಿಂಟ್ ಎಡ್ಡೆತ್ತನ್ರಿ ಶೋಕಿತ್ತನು ಮಂಡ ಭಯಂಕರ ರಶ್ ಜಿತಾತ ರಶ್ ಬಂಡ ರಶ್ಶೇ ಅಯ್ಯೋ ನಮ್ಮ ನಿಧಾನ ಪೋಯತ ಎಸ್ ನಮ್ಮ ಪೋಯಿ ನಿಧಾನ ಗೇರ್ಲ ಬರ್ಚಿ ನ್ಯೂಟ್ರಲ್ ಮಾಡ್ಕೊ ನ್ಯೂಟ್ರಲ್ ಬಾಡಿ ಹಾಕುತ್ತಲ್ಲ ಹೆಂಚೊಂಡೊಂದು ಫುಲ್ಲ ಬ್ಲಾಕ್ ಆಹಾ ನೀಲಗಿರಿದ ಪರಿಮಳ ಬರೊಂದುಂಡು ಲೈಫ್ ಜಿಂಗಲಕ ಲಕ್ಕ ಆತುಂಡು ಅಯ್ಯೋ ದೇವರೇ ನನ್ನ ಪೋದು ಒಂಜು ರಡ್ಡು ಒನಸು ಮನ್ಪಡು ಮಾರ ಒಂಜಿ ಕಾಲ ಉಂಡು ಬೊಲ್ಪುದಲ್ಲ ದಾಲ ಬ್ರೇಕ್ಫಾಸ್ಟ್ ಸರಿ ಆತುಜಿ ಸೊ ಆಂಡ್ ರಡ್ಡು ಪ್ಲೇಸ್ ಆಂಡ್ ನನ್ನ ನೆಕ್ಸ್ಟ್ ಕೂನೂರು ಟೀ ಎಸ್ಟೇಟ್ಗೆ ಪವರ್ ಉಂಡೋ ಗೊತ್ತಿಜು ಆನ್ ದ ವೇ ತಿಕ್ಕೊಂಡೋಗಿ ಪೋಪುನುತ್ತೆ ಅಲ್ಪರ್ದು ಸೀದಾ ಕೊಯಂಬತ್ತೂರು ಫುಲ್ಲು ನೀಲಗಿರಿತ್ತ ಮರಕ್ಕಲು ನೀಲಗಿರಿ ಸ್ಮೆಲ್ ಬರೋದುಂಡು ಆಂಡ ಒಂದು ನೀಲಗಿರಿ ಎತ್ತ ಅಂದ ಮರೆ ಒಂದು ಕೆಲವು ನೀಲಗಿರಿ ಇಟ್ಟು ಕೆಲವು ಅದನ್ನು ಬೇತೆ ನೀಲಗಿರಿ ಇತ್ತಾನೆ ಮರ ಎಸ್ ನೀಲಗಿರಿ ಇತ್ತ కొంచెం వ్యూ పాయింట్ ఉండు పొద్దు దొరక ಏನೋ ಮಚ್ಚಂದ್ರು ಕಾರ್ನರಿಂಗ್ ಮಾಡ್ತಾವ್ರೆ
ನಾವೇನು ಕಮ್ಮಿನಾ? ನಾವು ಮಾಡೋಣ. Never break, always fight, never quit, do it right, play the game, win it life, have no shame, there's no time, feel the pain, live the grind, I could change, in my mind, pick a lane, commit and climb, the only way to win it life. I never miss, that's fact, taking big swings, bitch, hand me the bat, put me in the ring, you'll go out in a bag, cause I sing what I mean and I bring it to the mad light. Ain't got time to kill, I got time to feel, I took the red pill, I know life's short so I wanna live real, but how's it supposed to feel? How's it supposed to feel? How's it supposed to feel? They wanna sing my name, but they holding back. They wanna say they hate, but they know it's cap. I ain't play no games, I just do that's fact. And I don't feel no shame, it's a mood you lack. I go crazy, nah bitch I ain't lazy. Track after track, I work on the shit daily. Pass me the jack, right as fuel, got me hazy. About to unpack all these things I've been chasing. I've got visions in my head, like memories after death. To be a legend instead of something you can forget. I'm living up every breath, I'd rather lead than be led. I'll fill the seats as I spread, with every word that I've said. How's it supposed to feel? How's it supposed to feel? ಮುಲ್ಪಾಡ್ದು ನನ್ನ ಸೀದಾ ಡಾಲ್ಫಿನ್ ವ್ಯೂ ಪಾಯಿಂಟ್ ಹೋಗೋದಿಲ್ಲ, ನಾನು ಅಲ್ಲಲ್ಲಿ ವ್ಯೂ ಪಾಯಿಂಟ್ ಮಾತ್ರ ಇಪ್ಪುಂಡು. ನನ್ನೆಲ್ಲ ಕೆಲವು ಟೀ ಎಸ್ಟೇಟ್ ಪೂರ ಉಂಡು, ರೋಸ್ ಪಾರ್ಕ್ ಪೂರ. ಒಬ್ರು ಆಲ್ರೆಡಿ ಒಂಜಿ ಫ್ಲವರ್ ಗಾರ್ಡನ್ ತುಯ್ಯ ಯಾವ ಅಮುಕ್ ಡೊಮುಕ್ ಡಮಾಲ್ ಡಿಮೇಲ್. ವಾವ್, ವರ್ಷ ಬಂದಾಗಂತ ಪ್ರಾಬ್ಲಮ್ ಮಾಡ ಇಂಚಿ ಸೈಡ್ ವರ್ಷ ಅಂತ ಕಮ್ಮಿ. ಸೊ ಐಕ್ ಜನ ಪೂರ ಇಂಚಿ ಒಂದದೇರು ಪೂರ ಎಲ್ಲ ದಾದ ಬಂಡ ಒಂತ ಫುಡ್ ನಮಗೆ ಕಾತು ಸೆಟ್ ಆಪುಜಿ ಒಂತ ಗ್ಯಾಸ್ಟ್ರಿಕ್ ಟೈಪ್ ರವರ್ ಪುಂಡು ಪಂಡ ಈ ಹೋಟೆಲ್ ಪೂರ ಮಾತ್ರ ಟೂರಿಸ್ಟ್ ಪ್ಲೇಸ್ ಅದ. ಸೊ ಅಂಚದು ಆತ ಎಡ್ಡೆ ಮಲ್ಪುಜೇರು. ಸೊ ಫುಡ್ ಪೂರ ಒಂತೆ ಜಾಗ್ರತೆ ಅವಡು ಮುಲ್ಪ ಹೆಂಕಲಿತ್ತವೆ ಮಾರ್ನಿಂಗ್ ದಾಲ ಬ್ರೇಕ್ಫಾಸ್ಟ್ ಮಂತಿಜ್ಜಂಡು ಬುಕ್ಕ ಮಿತ್ತು ಪೋದು ವ್ಯೂ ತೂತ್ ಬರ್ಕಂದೇನಿ ಅವು ಅಡೆ ಪೋದಾನಾಗ ಲೇಟ್ ಅಂದೆ ಬಂಡ ಅಲ್ಪ ಫುಲ್ ಬ್ಲಾಕ್ ಇತ್ತಂಡು ಅಂಚದು ಆಯ್ದು ಬುಕ್ಕ ಅಲ್ಪ ಮಿತ್ತಡು ಮ್ಯಾಗಿ ತಿಂದ ಆಯ್ತು ಕೂಡ ರಿಟರ್ನ್ ಬಂದಾಗ ಒಂಜಿ ಕಡೆ ರಸ್ಕ್ ಎಲ್ಲ ಚಾಲ ಬರಿಯ. ಸೊ ಒಂತೆ ಬಂಜಿ ಒಂತೆ ಕೂಲಾಂಡು ಬಟ್ ಗಂಟೆ ಮೂಜಿ ಆತಂಡು ಒನಸ್ ಆತಜಿ ನನ್ನಲ್ಲ ತಂಜಿ ಒನಸ್ ಮನ್ ಪುನಃ ಪ್ಲ್ಯಾನ್ ಉಂಡು. ಜವನ್ಯನ ಗಾಡಿ ಇರುತ್ತೆ ಪೆಟ್ರೋಲ್ ಚೂರು ಕಮ್ಮಿ ಉಂಡು ಆಯ್ ಕೂಡ ರಿಟರ್ನ್ ಬಂದಾಗ ಪೆಟ್ರೋಲ್ ಬಾಡ್ಗಂದೇನಿ ಎತ್ತ ಕಮ್ಮಿ ಆತಂಡು. ಬಟ್ ಇಂಕ ಆಲ್ರೆಡಿ ಬಲ್ಪ ಪಿದಾಡ್ನಾಗ ನಾನು ಟ್ಯಾಂಕ್ ಫುಲ್ ಮಲ್ತೆ ಮೂಲು ಪೆಟ್ರೋಲ್ ಪಂಪು ಕೇನ್ನೈಕ್ ಬಂಡೇರು ಆಯ್ತು ಪೆಟ್ರೋಲ್ ಉಂಡ ಇಜ್ಜಂದು ಕನ್ಫರ್ಮ್ ಇಪ್ಪುಜಿಗೆ 6 ಕಿಲೋಮೀಟ್ರ್ ಪಿರಾಡ್ ಒಂಜಿ ಉಂಡು ಬಂಡೇರು ಬುಕ್ ಒಂಜಿ 11 ಕಿಲೋಮೀಟ್ರ್ ಒರಿ ಒನ್ ಪೇರ್ 11 ಕಿಲೋಮೀಟ್ರ್ ಒರಿ ಒನ್ ಪೇರ್ 6 ಕಿಲೋಮೀಟ್ರ್ ಎದುರೋಡು ಉಂಡು ಒಂದು ದಾದ ವಿಷಯ ಅಂದು ಗೊತ್ತಿಜ್ಜಿ ಮಾತ್ರ ಮಲ್ಲಜ್ಜಿ ಟೋ ಮನ್ಪಲ್ಲಿ ಒಂಜಿ ವೇಳೆ ಇನ್ ಕೇಸ್ ಒಂದಾಂಡಲ್ಲ ಐಕೋಸ್ಕರನೇ ಒಂಜಿ 2-3 ಜನ ಅಂಡಲ್ಲ ರೈಡ್ ಇಪ್ಪೋಡು. ಸೊ ಒರಿ ಅಂಡ ಒಂಚೂರು ಸಮಸ್ಯೆ ಆಪುಂಡು ಪೆಟ್ರೋಲ್ ಬಂಪ್ ಉಲ್ಪ ತಿಕ್ಕೊಂಡು ಉಂಟು
ಕೇನ್ಗೆ 2 ಅಂಡಲ್ಲ ಈ ರಿಕ್ಷಾದಕ್ಲೆ ಪೂರ ಅಂಡ ಗೊತ್ತಿಪ್ಪುಂಡು ಅನ್ನ ಪೆಟ್ರೋಲ್ ಬಂಕ್ ಎವಲೋ ದೂರ ಇರ್ಕ 3 ಕಿಲೋಮೀಟ್ರಾ ಹಾಂ ಥ್ಯಾಂಕ್ಸ್ ಅಣ್ಣ ಖಾಲಿ ಪಿಕ್ಚರ್ದು ಇದು ಕಲ್ದೀನಿ ಮಾರೆ ತಮಿಳ್ ಪೂರ ಬರ್ಪುಜಿ ಬಟ್ ಆಂಡಲ ಮಲ್ಲೇಜ್ ಮ್ಯಾನೇಜ್ ಮನ್ಪೊಲಿ ಇಂಚಿನ ಪ್ಲೇಸ್ಗೆ ಬಟ್ ಮಲಯಾಳಿ ಬರೋಂದಿತ್ತಂಡು ಇತ್ತ ಕೂಡ ಅವು ಎಂಕ್ ಮಲಯಾಳಿ ತಮಿಳ್ ತೆಲುಗು ಪೂರ ಪಿಕ್ಚರ್ದು ಫುಲ್ ಕನ್ಫ್ಯೂಸ್ ಆಗ್ಬಿಡು ಅವು ಲ್ಯಾಂಗ್ವೇಜ್ ಒಯ್ಕು ವಾತಾರ ಅಂತ ಬರ್ಪುಜಿ ಬಟ್ ಮ್ಯಾನೇಜ್ ಮನ್ಪ ಪಾತೇರ್ದು ಕೆಲವು ಮಸ್ತ್ ರಾಂಗ್ ಹಾಪುಡು ಪಾತೇರ್ನಾಗ ತಂಜೆಲ್ಲ ಪ್ರಾಬ್ಲಮ್ ಉಂಡು ವಿಷಯದಾದ ಬಂಡ ಅಂದರೆ ಅಲ್ಲೊಂದು ಪೆಟ್ರೋಲ್ ಪಂಪ್ ಉಂಡು ಅಲ್ಪೊಂದು ಪೆಟ್ರೋಲ್ ಪಂಪ್ ಉಂಡು ಅದು ನೆತ್ತ ಬೇತೇನೆ ಓನರ್ ಆಯ್ತಾ ಬೇತೇನೆ ಓನರ್ ನಿಮ್ಮ ಮಕ್ಕಳು ದಾದ ಅಂತ ಬಂದು ಒರಿ ಅಲ್ಲ ಪೆಟ್ರೋಲ್ ಬಾಡಿರಿ ಒರಿ 3 ಪೆಟ್ರೋಲ್ ಬಾಡಿರಿ ಅಡ್ಡತ್ತ ಪೇಮೆಂಟ್ ಮೂಲೆ ಕೊಡ್ತೀರಿ ಎಂಕ್ಲಾಗ ಅವು ಗೊತ್ತಿಜ್ಜಿ ಶ ಇಂಚೂರು ಬೆಚ್ಚ ಆತೀರಿ ಮಕ್ಕಳನ್ನ ದಾದ ಸಿಸ್ಟಮ್ ಅರ್ಥ ಅಬ್ಜಿ ಮಾರೆ ಇದಕ್ಕೆ ಮೇಲೆ ಕೈಯ ಬಚ್ಚ என்னடா பண்ணுவ கொலக்கேஸ்ல உள்ள போயிடுவடா ಇಂಚಿನ ಬರ ಕೆಲವು ಗೊತ್ತಿ ಜನ ಪ್ಲೇಸ್ ಬರ್ತಾನೆ ಒಂದೇ ಸಮಸ್ಯೆ ಆ್ಯಕ್ಚುಲಿ ಅವ್ರು ತೂನ ಗೊತ್ತಾಪುಂಡ HP ಉಂಡು ಪೆಟ್ರೋಲ್ ಪಂಪ್ ಉಂಡು ಏರಾಂಡು ಜುವೆತ್ತನಾಗ ಕರ್ತಾವ ಆಗ ಬಗಲ್ರ ಸನ್ನೆ ಸುರುಕಿ என்னை வச்சு ஒன்றும் காமெடி கிமெடி பண்ணலையே ಓಕೆ ಇಂಚಿನ ಪ್ಲೇಸ್ ಪೂರ ಆರ್ಗ್ಯುಮೆಂಟ್ ಒಂದು ಕೊಲ್ಲಾರ ಪೂರ ಬಲ್ಲಿ ನಮಗೆ ಗೊತ್ತಿ ಜನ ಊರು ಬತ್ತಿಬೇಕ ನಮ್ಮ ಅವಳು ಆರ್ಗ್ಯುಮೆಂಟ್ ಪರದ ಅಲಿಜ್ ಇವರಿಂದ ದಾದ 4 ಸುತ್ತಲ್ಲ ತಿರ್ಗಿದ್ದು ಒಂದಲ್ಲಿರು ಮಾರೆ ದಾದ ವಿಷಯ ಅಂತ ಗೊತ್ತಿಜ್ಜಿ ಮಾತ್ರ ಫುಲ್ ತಿರ್ಗಿ ರೌಂಡ್ ಬರ್ತಸು ಒಂದಲ್ಲಿರು ಸೊ ಇತ್ತು ವನಸ್ ಮನ್ಪೋಡಿತ್ತು ಫೋನಾಗ ರಿಟರ್ನ್ ಕೂಡ ಕೆಲವು ಜನಕ್ಕಳು ಚೂರು ರ್ಯಾಶ್ ಉಳ್ಳೇರು ನಟೆ ಚೂರು ಜಾಗ್ರತೆ ಮನ್ಪಡವು ನಾವು ಕೂಡ ಇತ್ತ ರಿಟರ್ನ್ ಹೋಗಿಲ್ಲ ಕಾಲು ಪೆಟ್ರೋಲ್ ಪಂಪ್ಗೆ ನಾಡೊಂದು ಬತ್ತು ಒಂಜಿ ರಡ್ಡು ಪೆಟ್ರೋಲ್ ಪಂಪ್ಡ್ ಪೆಟ್ರೋಲ್ ಇಜ್ಜಿ ದಾಯಿಗೆ ದೀತೆರಂದು ಅರ್ಥ ಆಬ್ಜಿ ಮಾರೆ ಒಕ್ಕ ಮುಲ್ತ ಸಿಸ್ಟಮ್ ಎಂಚ ಬಂಡ ಕರೆಕ್ಟ್ ಕೇನೊಂದು ನಮ್ಮ ಹುಮ್ಮನ್ ಪಡಪುಂಡು ಮಾರೆ ದಾಯ ಬಂಡ ಪೆಟ್ರೋಲ್ ಪಂಪ್ ಇತ್ತು ಏರಾಗ್ಲ ಗೊತ್ತೇ ಆಪುಜಿ ಒಂಜೆ ಕಡೆ ಇಟ್ಟಿತ್ತು ಒಂಜೆ ಒನ್ನರು ಒರಿಯನೇನು ಎನ್ನುವರು ಆಯ್ ಬಂಡೆ ಅವು ಬೇತೇನೆ ಒಂದು ಬೇತೇನೆ ನಿಕ್ಲೇನ ಕರ್ನಾಟಕದ ಲೆಕ್ಕ ಮೂಲ ತಮಿಳ್ನಾಡು ಆಪುಜಿಗೆ ಆನೆ ಬೆಚ್ಚನೆ ಮಾರೆ ಆನೆ ಬೆಚ್ಚ ಸೈಯಾಡು ಎಂಕ್ ಮೂಲ ಬಡ ಒಂದುಂಡು ಊಟ ಅದೇ ಹೋಗ್ತಾನೇ ಇದ್ದೀರಾ ಹೋಟೆಲ್ ನೋಡೋಡು ಹೋಟೆಲ್ ಲಾಟ್ ಫೋಟ್ ಆಪುಜಿ ಲಾಟ್ ಫೋಟ್ ಮಿನಿ ಪೋಯ ಬಂಜಿ ಗ್ಯಾಸ್ಟಿಕ್ ಆದು ಸೈತೆ ಹೋಯ್ ಚೂರು ಎಡ್ಡದ ಹೋಂಡಲ್ ತುಕ್ಕ ನಮ್ಮ ಊರ್ದ ಸ್ಟೈಲ್ಡ್ ಊರ್ದ ಮಂಗಳೂರು ಹೋಟೆಲ್ ಇಪ್ಪ ಮಂಗಳೂರು ಹೋಟೆಲ್ ಉಂಡು ಮಾರೆ ಪೂರ ಚೈನೀಸ್ ದಾಖಲೆ ಎಂದಿತ್ತೇರಿ ಪೂಕ ಮಂಗಳೂರು ಹೋಟೆಲ್ದ ಫೀಲ್ ಎಂಚ ಬರ್ಪುಂಡು ಕೆಲವು ಹೋಟೆಲ್ ಮಾತ್ರ ಉಂಡು ಒಂಜಿ ಚೂರಂಡ ಟೇಸ್ಟ್ ಕೊರ್ಪು ನಾವು ಸೆಲೆಕ್ಟೆಡ್ ಈ ಬರೆಟ್ಟು ಪೂರ ರೂಮ್ ಕಟ್ಟದೇರು ಮಾರ ಇಂಚಿನ ಅವತ್ತು ಮಕ್ಕಳೇ ಮೂಲ ಜಾಗಲಿಜ್ಜಿ ಬುಕದಾದ ಅನ್ಪುಂಡು ಅವತ್ತಿ ಮೂಲ ದಾದ ಗೊತ್ತುಂಡ ತಮಿಳ್ನಾಡು ಆ್ಯಕ್ಚುಲಿ ಬಂದೋಡ 5 ಲೀಟರ್ದ ಕ್ಯಾನ್ ಎದೈತೆ ನೋಡಿಗೆ 1 ಲೀಟರ್ದ ಪೂರ ಬಾಟ್ಲ್ ತಿಕ್ಕೋಜಿ ಮೂಲು 5 ಲೀಟರ್ದ ಬೈಕು ಒರಿ ಬತ್ತೀರ್ನ ಮಾರ 5 ಲೀಟರ್ ಆಯ್ತು ತುಂಬೊಂದು ಓಪನ್ 5 ಲೀಟರ್ದ ಕ್ಯಾನ್ಗೆ 80 ರೂಪಾಯಿ ಅವೇ 1 ಲೀಟರ್ದ ಬಾಟ್ಲು ಒಂಜೋಳ ಇಪ್ಪುಜಿ ಕೆಲವು ಕಡೆ ಒಂಜೋಳ ಇತ್ತುಂಡಲ್ಲ ಐಕ್ 14 ರೂಪಾಯಿ 1 ಲೀಟರ್ದ ಐಕ್ ಎಂಕಲು ಅಂಚನೆ ಕೋಡ ದತ್ತೊಂದು ಮುಖ ಮಿಯರ್ಲಿ ಬುಕ್ 5 ಲೀಟ್ರ್ ಏನ ತಿಗಲೇಗ ಒಂಜಿ ವಿಷಯದಾದ ಬಂಡ ಪ್ಲಾಸ್ಟಿಕ್ ಕಂಟ್ರೋಲ್ ಮನ್ಪರಗೆ ಖಾಲಿ ಒಂಜಿ ವಾಟರ್ ಬಾಟಲ್ ಪ್ಲಾಸ್ಟಿಕ್ ಕಂಟ್ರೋಲ್ ಎಂಚಾಪುಂಡು ಬಾಕಿದ ಪೂರೆಲ್ಲ ಪ್ಲಾಸ್ಟಿಕ್ ಉಂಡು ಎಂಚಿನ ಅಂದ ಅರ್ಥ ಜಂಕ್ ಮಕ್ಕಳು ಒಂಜಿ ದಾದನ ಒಂಜಿ ವಿಚಿತ್ರಲ್ಲಿರು ಮಾರೆ ನಾರ್ಮಲ್ ಮಾತ್ರ ಇಜ್ಜೇರು ಹೋಗೋಣ ಬಾ ಮುಂದಕ್ಕೆಲ್ಲಾದ್ರೂ ಇರುತ್ತೆ ಮಚ್ಚ ಮುಂದಕ್ಕೆಲ್ಲಾದ್ರೂ ಇರುತ್ತೆ ಬಾ ಅದೇ ಹೋಟೆಲ್ ಒಂಜಿಲ ದೋಜ್ಜು ಮಾರೆ ಏರಣ ಕೇನ್ಗ ಒಕ್ಕಡೆ ದಾಯಿ ಬೋಪುನು ಹಾಂದ ನಾಂಪರ್ ಹಾಂ ಹಣ ಯಾರ ಮಕ್ಕಳು ಹಾಂ ಎರಡನ್ನ ಕೇನ್ಗ ಒಕ್ಕಡೆ ದಾಯಿಗೆ ಬಲಿ ಬರ್ಕೊಂಡು ಚಕ್
ಎಂಕೋರು ಬರ್ತನ ಜಪ್ಪನೇ ಆಪುಣ್ ಮಾರೆ ಹೋಯ್ ತೂಕ ಸ್ವಲ್ಪ ಹೊಲ ಉಂಡು ಬಂಡಿರ್ಗೆ ಮಕ್ಕಳು ಖಾಲಿ ಹೋಟೆಲಂದಿಗೆ ಅಂದೇರ ಅಂದು നല്ല ഹോട്ടലൊന്നും കണ്ടല്ലോ ചൂറാണ്ടല്ലോ ഡെപ്പു നല്ല ഹോട്ടലിക്ക് ഓരേ പോപ്പുണ്ട് ರಾತ್ರಿ ಅದಲ್ಲ ರಣತಲಕ ಚಳಿ ಇತ್ತು ಮಾರೆ ಇತ್ತೆ ತುಪ್ಪ ದೊಂಬುಡು ಮುಂಗೊಂದಿಲ್ಲ ಅವಳು ಎಂಚೆಂಚಿನ ಪ್ರತಿಭೆಲು ಇಲ್ಲ ಮಾರೆ ಅವಕಾಶ ಕೊರಲ್ಲ ಬಡಿಗೆ ಜಿಂಗಲಕ ಲಕ್ಕಲಕ ಲಕ್ಕಲಕ ಲಕ ಭಾರಿ ಸೊಕ್ಕದ ಹೋಟೆಲ್ ಮಾತ್ರ ಉಲ್ಲಾಡ ದಾದೊಂಡಂತೂ ಹೊಡಿತೆಂಗೆ ಏಬೇ ಈತ ಮಲ್ಲ ಹೋಟೆಲ್ದ ಮೂಜಿಗೆ ಅಷ್ಟೇ ಒಂಜಿ ಪಾರ್ಕಿಂಗ್ ಇಜ್ಜಿ ಮಾರೆ ಹಬ್ಬ ದ್ಯಾವ್ರೆ ಫೈನಲಿ ನಮ್ಮ ಕರ್ನಾಟಕದಾಂಡ ಈತ ಬರ್ತಗೂ ಉಂಡುದು ಒಂಜಿ ನಿದ್ರೆ ಆಯ್ತು ಚಿಂಗಲಕ ಲಕ್ಕಲಕ ಲಕ್ಕಲಕ ಲಕ ಒಂಜಿ ಹೋಟೆಲ್ ಒನಸ್ ಮಲ್ತ ಚೂರು ಓಕೆ ಆ್ಯಂಡ್ ಒಂಜಿ ಲಾಯ್ಕದ ಒನಸ್ ಅಂಡ್ ಲಾಯ್ಕ ಬಂಡ ಫುಡ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತಂಡು ಮಚ ರೈಟು ದಾದನೋ ಪಿರೋಡು ಗಜ ಗಜ ಹಾಕೊಂಡು ಬಾಕ್ಸ್ ಆತದಲ್ಲ ನಟ್ಟು ಲೂಸ್ ಆತನ ಗೊತ್ತಿಜ್ಜಿ ಸೊ ಇತ್ತ ಡಾಲ್ಫಿನ್ ನೋಸ್ ವ್ಯೂ ಪಾಯಿಂಟ್ ಬಂದಿಲ್ಲ ಎಂಕ್ಲು